ನಿಕ್ಲಿಗೆ ಒಂಜಿ ನಂಬರ್ ಕೊರ್ಪೆ ಆ ನಂಬರ್ ನಿಕ್ಲಿಗೆ ಲಕ್ಸುರಿ ಲೈಫ್ ಅಂಚನೆ ಪ್ರಾಸ್ಪೆರಿಟಿ ಅಬಂಡೆನ್ಸ್ ಪ್ರತಿ ಒಂಜಿ ಒಂದು ಬೇಲೆಲ್ಲ ಒಂಜಿ ಲಕ್ ಕನಪು ನಿಕ್ಲಿಗೆ ಆ ಒಂಜಿ ನಂಬರ್ ದಾದ ಮನ್ಪೊಡೊಂದು ಪನ್ಪೇನು ಎಂಗಲ ಹೀರೋಯಿನ್ ಜಲಜಾಕ್ಷಿ ಎಂಗಲ ಸ್ಮಿತಾ ಆನಿ ಒಂದು ಪಿಲಿ ಡ್ಯಾನ್ಸ್ ಮಂತದಲ್ಲಿ ಶಾರ್ಟ್ ದೆಪ್ಪು ಮಾರಿದೆ ತುಲೆ ಕುಲಿತೆ ಸೈಟ್ ವಿಸಿಟ್ ಆಂಡು ಇತ್ತೆ ಎಂಗ್ಲೊಂಜಿ ಮರ್ಲು ತುಲೆ ಇಲುಕುಲದ ಬಿದಿರುವನ್ನ ಬರ್ತೆ ನಮಸ್ತೆ ಮಾತೆ ಎಂಚುಲ್ಲರು ಸೌಖ್ಯತ ಸೊ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಕುಡ್ಲ ಫ್ಯಾಮಿಲಿ ವ್ಲಾಗ್ಸ್ ಇನ್ನು ಎನ್ನ ಎಲ್ಲಿ ಮಗನ ಎಕ್ಸಾಮ್ ಸ್ಟಾರ್ಟ್ ಆಗ್ತೀನಿ ಅಂಚ ಯಾನು ಬಿಟ್ರೆ ಪೋಪೆ ಅಂದು ಬಂಡ್ಯಾನು ಬಕ್ಕ ಎನ್ನ ಮಲ್ಲ ಮಗಿ ಬಿಟ್ರೆ ಪೋನುಲ್ಲಿ ಅಂಚ ನನ್ನ ಪುರ್ಲು ಬರಲ್ಲ ಬಕ್ಕ ಹ್ಯಾಂಡ್ ರೈಟಿಂಗ್ ಮಲ್ಲ ಮನ್ಪುಲ ಅವ ಯಾನು ಅಂಚ ಪಂಡ ಇದಡಿ ಶೂಕು ಮಂತು ಬರಲ್ಲ ಬಲ್ಲೆ ಹಾಂ ಬಾಯ್ ಶೂಕು ಬರಲ್ಲ ಬಲ್ಲೆ ಉಳ್ತಾ ಒಂಜಿ ಗಂಟೆ ಬರ್ಪೇವಾ ಒಂಜರ ಗಂಟೆಗ ಅಂಚ ನಾನು ಶೂಕ್ ಬರಲ್ಲ ಹ್ಯಾಂಡ್ ರೈಟಿಂಗ್ ಮಲ್ಲ ಮನ್ಪುಲ ಅವ ಓಕೆ ಅಂಚ ಯಾನು ಇಮೇನು ಪುಲ್ಲೆಗಣ್ಣ ಬೇಗ ಲಕ್ಕದ ಅಂಕು ಎಲ್ರಂಪುರ ದೀತ ಅಂಚ ಇಂಬೆನ್ ಯಾನೆ ಬಿಟ್ರೆ ಪೋಪಿ ನಿಂದಿ ಪಂಡ್ಯಾನು ಐಕ್ ಬಕ್ಕ ಮಲ್ಲ ಮಗಿ ಬಂಡಿ ಯಾನು ಬಿಡ್ಪೆ ಮಮ್ಮಿ ಇಂದು ಪಂಡಿ ಅಂಚ ಬಕ್ಕ ಐತೆ ಎಂಕುಲು ಕಾಂಡೆ ಯಾನು ಸೈಟ್ ವಿಸಿಟಿಗ್ಲ ಪೋಂದುಲ್ಲ ಮೋಲು ತಿಕ್ಕೊಂದುಲ್ಲ ಎಂಕಲ್ ಅವನಿಗೆ ಬ್ಯೂಟಿಷಿಯನ್ ತಿಕ್ಕೊಂದುಲ್ಲ ಅಂಚ ಆಲ್ಲ ಯಾನೈತೆ ಇಡೀಗ ಸೈಟ್ ವಿಸಿಟ್ ಪೋಂದುಲ್ಲ ಅಂಚ ಐಡ್ದಕ್ಕ ಇಂಕ್ ಅಲ್ಪ ಸೈಟ್ ವಿಸಿಟ್ ಪೂರ ಅದು ಬಕ್ಕೊಂಜಿ ಶೂಟಿಂಗ್ ಮನ್ಪೋಡು ಒಂಜಿ ಶಾರ್ಟ್ಸ್ ಒಂಜಿ ಡ್ಯಾನ್ಸ್ ಮನ್ಪೋಡು ಅಂಚ ಅಲ್ಪನೆ ಪಿಲಿಕುಲ ಸೈಡ್ ಒಂಜಿ ಸೈಟ್ ವಿಸಿಟ್ ಪೋಂದುಲ್ಲ ಐಡ್ದಕ್ಕೆ ಎಂಕುಲು ಅಲ್ಪನೆ ಒಂಜಿ ಡ್ಯಾನ್ಸ್ದು ಒಂಜಿ ಶಾರ್ಟ್ಸ್ ಮನ್ಪೋ ಎಲ್ಲ ಅಲ್ಲ ಮಸ್ತ್ ಸಮಯ ಉಂಡು ಭಾರಿ ಸಮಯ ದೊಕ್ಕ ತಿಕ್ಕೊಂದುಲ್ಲ ಅಲ್ಲಿ ಐದು ಪಕ್ಕ ಕೂಡ ಇಮ್ಮೆನ್ ಪಿಕಪ್ ಅಂತಾರೆ ಕೂಡ ಇಮ್ಮೆನ ಸ್ಕೂಲಿಗೆ ಪೋಡು ಯಾನು ಕಾಂಡು ಬೇಗ ಪಿದಾಡಿ ಮಂಡ ಇಮ್ಮೆನ್ ಲೆತ್ತೊಂದು ಬರ್ರೆ ಅಂತ ಪಿದಾಡಿನಿ ಬಕ್ ಮಲ್ಲ ಮಗಿ ಬಂಡಿ ಯಾನು ಬಿಡ್ದು ಬರ್ಪೆ ಮಮ್ಮಿ ಇಂದು ಪಂಡು ಐದ ಕಾಯಿ ಪೋದು ಬತ್ತು ದಯಬೇಕ ಕೂಡ ಯಾನು ನೆಟ್ಟೆಡು ಪಿದಾಡೋಡು ದಯಪಣ್ಣ ಕಾಂಡೆ ನೀನು ಉಪ್ಪು ಮಂತು ಪೋಂದುಲ್ಲ ಯಾನು ಕಜಿಪುಗೆ ಬರ್ನಾಗನಿ ಪಾತೊಂದು ಬರ್ಪೆನು ಅಂಚ ಬೇಗ ಬೇಗ ರೆಡಿ ಆತೆ ನೀನು ತುಲೆಯನ್ನು ನೀನು ಉಪ್ಪು ಒಂಜಿ ರಪ ರಪ ಮಂತೆನು ನಾನು ಈ ಕಜಿಪೊಂಜಿ ಅಕ್ಕ ಮನ್ಪೆ ಅನ್ನು ಪತ್ತದು ನಾನು ಉಪ್ಪೊಂಜಿ ಕೊದ್ದಿನು ಯಾನು ಚಾ ಬರ್ನಾಗೊಂತೆ ನಿಕ್ಲ ಕತೆ ಬತ್ತೇವೆ ಯಾನು ದಾದ ಗೊತ್ತು ನಾ ಒಂದು 2 ದಿನ ಮೇರು ಹಸ್ಬೆಂಡ್ ಇಜ್ಜೇರು ಅವರು ಔಟ್ ಆಫ್ ಸ್ಟೇಷನ್ ಪೋತೇರು ಡ್ಯೂಟಿ ಪರ್ಪಸ್ ಅಂಚೆ ಏಪಲ ಕಾಂಡದ ಪೊರ್ತು ಇಜ್ಜಿನ ಇಲ್ಲಿ ಏನು ಆರೆ ಕೊನದು ಬಿಡ್ಪಿನಿ ಆಯನ ಕಾಲೇಜಿಗೆ ಅಂಚ ಈ ಐಕೋಸ್ಕರ ನೀನು ಬೇಗ ಲಕ್ಕಿನಿ ಯಾನು ಬುಡ್ದು ಬರ್ಪೆ ಪಣ್ಣದ ಐಕಾಯಿ ಪಂಡೆ ಮಲ್ಲ ಪಂಡೆ ಯಾನು ಬುಡ್ದು ಬರ್ಪೆ ಅಂದು ಕೊಂಡೆ ಅಂಚ ಆಯ್ ಬುಡ್ದು ಬರ್ತದು ಕೂಡ ಎಂಕ ಗಾಡಿ ದಿಕ್ಕೊಂಡದು ಐದಕ್ಕ ಕೂಡ ಸೈಟ್ ವಿಸಿಟ್ ಪೋಡು ಅಂಚ ಐತಂಜಿ ಸೈಟ್ ವಿಸಿಟ್ ಪೂರ ಪೋದು ಬಕ್ಕೊಂಜಿ ಶಾರ್ಟ್ಸ್ ಒಂಜಿ ಡ್ಯಾನ್ಸ್ ಅಂತ ಬರ್ಪಿನಿ ಅಂಚೆನೆ ಎಂಕ್ ದಾದ ಗೊತ್ತುನ ಒಂಜಿ ಇತ್ತೆ ಮಸ್ತ್ ಜನ ಫ್ಯಾನ್ಸ್ ಆತೇರನ್ನ ಅಂಚೆನೆ ಬಕ್ಕ ಮೇರು ನಮ್ಮೊಂಜಿ ಬೇರೆಂದಾರು ಒಂಜಿ ಎನ್ನೊಂಜಿ ಸಬ್ಸ್ಕ್ರೈಬರ್ ಎನ್ನ ಫ್ಯಾನ್ಗ್ಯಾರು ಅಂಚ ಆರು ಬಕ್ಕ ಕೋಡೆ ಬೇರೆ ಹಿಡ್ದು ಡೈರೆಕ್ಟ್ ಕಾಲ್ ಮಲ್ದಿತ್ತಿರು ಮಸ್ತ್ ಖುಷಿ ಅನ್ನರಡ ಪಾತಿರ್ದು ಅಪ್ಪಗ್ಯಾನು ಅರ್ನ ಕಾಲ್ ಬನ್ನಗ್ಯಾನು ಹಸ್ಬೆಂಡನ್ನು ಬಿಟ್ರೆ ನಮ್ಮ ಮುಲ್ಪದ ಪಡಿಲ್ದ ರೈಲ್ವೆ ಸ್ಟೇಷನ್ ಉಣ್ಣತ್ತು ಅಲ್ಪ ಪೋದಿತ್ತೇನು ಅಪ್ಪಗನ್ಯರ್ನ ಕಾಲು ಅಂಚಾರಿಗೆ ಮಸ್ತ್ ಖುಷಿ ಅಣ್ಣ ಅರೆಗ್ಲ ಏನಲ್ಲ ಕನಿ ಬಡ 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 ಪಾತಿರಡು ಬಕ್ಕೊಂಜಿ ಬಡ ಬಡ ಪಾತಿರ್ನಕ್ಲ ಮನಸ್ಸು ಸೀದಾಗೆ ಅಕ್ಕಲು ಇನ್ನೋಸೆಂಟ್ ಉಪ್ಪುರು ಅಂಚ ಅಕ್ಲೇನಾಣಲ್ಲ ನಂಬೊಲಿ ಬಕ್ಕ ಮುನ್ಕುದು ಮೆಲ್ಲ ಪಾತಿರೋದು ಅಕ್ಲೇನು ಒಂಜಿ ಹೆಚ್ಚಿಗೆ ನಂಬೆರವಲ್ಲಿ ಅಂಚಾರು ಎಂಡ ಮಸ್ತ್ ಪಾತಿರಿರು ಮಸ್ತ್ ಖುಷಿ ಆಂಡು ಅಂಚ ನಾವನ್ನ 6 ಡಿಸೆಂಬರ್ದ ಬಕ್ಕ ನಮ್ಮ ಕುಡ್ಲಡೆ ಸೆಟ್ಲ್ ಆಪಿರ್ಗೆ ಆರು ಬೇರೆನ್ಗೆ ಪೋದು 20 ಇಯರ್ ಆಂಡ್ಗೆ ಭಾರಿ ಖುಷಿ ಹಣ್ಣು ಪಾತಿರ್ದು ಬಕ್ಕ ಪಂಡಿರೆ ನಾನು ಅಕ್ಕ ಅಂದು ಲೆಪ್ಪುಲ ಅಂದು ಅವು ಮಸ್ತ್ ಖುಷಿ ಹಣ್ಣು ಇಂಕ್ ಯಾನು ಇನ್ನೊಂದಿತ್ತೆ ಎಂಕೆ ಇರ್ಲಿಜ್ಜೇರು ಅಪ್ಪ ಮಾಡಿದ್ ಬಕ್ಕ ಅಪ್ಪಮ್ಮ ನಕ್ಲು ಇಜ್ಜಿನಾಂಡ ಏತು ಬಂಡಲ ಆತೇತ ಪಂಡದು ಐಡ್ದಕ್ಕ ಎಂಕಿತ್ತೆ ಏತು ಪ್ರೀತಿ ತಿಕ್ಕೊಂದು ಕುಡೊಂಜಿ ಮೆಗ್ದಿ ಉಲ್ಲಲ್ಲ ಎಂಕ್ ಯಾನ್ ಮುರಣಿ ಪಂಡೆತ ಯಾನ್ ಒಂಜಿ ಯೂನಿವರ್ಸ್ದ ಕನೆಕ್ಟ್ ಆತನೆ ಜಂತುನಾಗ ಅಪ್ಪಗ ಅಲ್ಲ ಪಾಪಲ್ನ ಒಂದು ಎಕ್ಸ್ಪೀರಿಯನ್ಸನ್ನು ಶೇರ್ ಮಲ್ದನೆ ಎಂಡ್ ಇನ್ಸ್ಟಾಗ್ರಾಮ್ಡು ಅಂಚೆ ಪೂರ ಇತ್ತೆ ಮಸ್ತ್ ಜನ ಇಂಕ ಎನ್ನ ಫ್ಯಾನ್ಸ್ ನಕ್ಲು ಎನ್ನ ಫ್ರೆಂಡ್ಸ್ ನಕ್ಲು ಆತಿರು ಅಕ್ಕ ನಕ್ಲು ಆತಿರು ಮೆಗ್ದಿ ನಕ್ಲು ಆತಿರು ಒಂದು ಪೂರ ತುಲೆ ಉದ್ದು ಪಣ್ಣ ಯಾನ್ ಮಂತಿನ ಎಡ್ಡೆ ದ ಒಂಜಿ ಕಾರ್ಯಗ್ ಈತ್ ಜನ ಬರೋಂದುಲ್ಲೇರು ಇಂಕ್ ಲೇಡೀಸ್ ನಕ್ಲಿ ಸ್ಪೆಷಲಿ ಮಸ್ತ್ ಖುಷಿ ಆಪುಣು ಅಂಚ ಬಕ್ಕ ನಿಕ್ಲೆಗ್ ಎಂಚಿನಾಂಡಲ ನನ್ನ ಒಂಜಿ ಯೂನಿವರ್ಸ್ ಕನೆಕ್ಟ್ ಆಂಡ ನಿಕ್ಲೆಗ್ ಫೆದರ್ಸ್ ತಿಕ್ಕು
ವೈಟ್ ಫೆದರ್ಸ್ ತಿಕ್ಕು ಗ್ರೇ ಕಲರ್ ಫೆದರ್ಸ್ ತಿಕ್ಕು ವಾ ಕಲರ್ ಫೆದರ್ಸ್ ತಿಕ್ಕೊಂಡು ಎಂಕ್ ಪಲ್ನೆ ಫೆದರ್ ಪಣ್ಣ ಗರಿ ಉಂಡತ ಅವು ತಿಕ್ಕುನಾಂಡ ಎಂಕ್ ಕಮೆಂಟ್ಸ್ ಇಟ್ಟು ಪಲ್ನೆ ಇಂಚಿನ ಈ ಕಲರ್ದ ಗರಿ ತಿಕ್ಕೊಂಡು ಬಕ್ಕ ನನ್ನ ಯೂನಿವರ್ಸ್ ಕನೆಕ್ಟ್ ಆಂಡ ಬಟರ್ಫ್ಲೈಸ್ ತಿಕ್ಕೊಂಡು ಬಕ್ಕ ಜೋಕುಲು ತೆಲ್ತೊಂದು ಬರ್ಪುನ ಕೈತಲ್ ಬರ್ಪುನು ಜೋಕುಲು ಅಟ್ರಾಕ್ಟ್ ಆದ ಕೈತಲ್ ಬರ್ಪ ಬಕ್ಕ ಊಲ ಪೆಟ್ಸ್ ಆ್ಯನಿಮಲ್ಸ್ ಉನ್ನತ ಅವು ನಮ್ಮ ಪಿರಾವಡೆ ಬರ್ಪುನು ಒಂದು ಪೂರ ಯೂನಿವರ್ಸ್ ಕನೆಕ್ಟ್ ಆಯ್ನ ಒಂಜಿ ಸಿಂಬಲ್ ಬಕ್ಕ ಒಂಜೊಂಜಿ ನಂಬರ್ ನಿಕ್ಲೆಗ್ ತೋಜರು ತಿಕ್ಕೊಂಡು ಅವು ಪೂರ ಏಂಜಲ್ಸ್ ನಿಕ್ಲೆಗ್ ಮೆಸೇಜ್ ಕಡಪುನು ಒಂಜೊಂಜಿ ಐತ ಅರ್ಥ ತಪ್ಪುಂಡು ವಾ ನಂಬರ್ ನಿಕ್ಲೆಗ್ 111 344 ಇಂಚ ಪೂರ ತೋಜುನೊಂದು ಪನ್ಲೆ ಅನ್ನ ಕಮೆಂಟ್ ಬಾಕ್ಸ್ ಪನ್ಲೆ ಏನ ಐತ ಅರ್ಥದ ಅಂತ ಪನ್ಪೇನು ಸೊ ನಿಕ್ಲೆ ಯೂನಿವರ್ಸ್ ಕನೆಕ್ಟ್ ಆಂಡೋಡತ ಪೂರ ನಿಕ್ಲು ಮ್ಯಾನಿಫೆಸ್ಟ್ ಆಯ್ನ ಪೂರ ಸಕ್ಸಸ್ ಆಪುಂಡು ಅರ್ಥ ಸಪೋಸ್ ನಿಕ್ಲೆಗ್ 11 ಮಿರರ್ ನಂಬರ್ ಅತ್ತು ನನ್ನ 111 ನಂಬರ್ ಪೂರ ತೂಯರ ತಿಕ್ಕನಾಂಡ ಇಮ್ಮಿಡಿಯೇಟ್ ಆಗಿ ಮ್ಯಾನಿಫೆಸ್ಟ್ ಮನ್ಪೋಡು ನಿಕ್ಲೆಗ್ ಓವು ಬೋಡು ತುಲ ಅವೇನು ರಪಕ್ಕಂದು ಪನ್ನೋಡು ಆ ಟೈಮ್ ಟಕ್ಕಂದು ಪಾಸ್ ಆಪುನು ಅವು ಮ್ಯಾನಿಫೆಸ್ಟು ದ ನಂಬರ್ ಉಂಡತ ಮಿರರ್ ನಂಬರ್ ಬರ್ಪುನು 11 ಬರ್ಪುನು 11 ಬರ್ತಿಬಿಟ್ಟಿಗೆ ಮೊಬೈಲ್ 11 ಬರ್ಪುನು ಅಪ್ಪಗ ರಪಕ್ಕಂದು ಮ್ಯಾನಿಫೆಸ್ಟ್ ಮನ್ಪುಲೆ ಆ ಟೈಮು ಟಪ್ಪಂದು ಪಾಸ್ ಆಪುಂಡು ಅವು ಮ್ಯಾನಿಫೆಸ್ಟ್ದು ಒಂಜಿ ಬೆಸ್ಟ್ ಟೈಮ್ ಅವು ಆ ಟೈಮ್ ನಿಕುಲು ಎಂಚಿನ ಮ್ಯಾನಿಫೆಸ್ಟ್ ಮಂತ ರಪಕ್ಕಂದು ಆಪುಂಡು ಸೊ ಅಂಚ ಬಕ್ಕ ಯಾನು ಐತೆ ಪೋದು ಬತ್ತಿದ ಬೇಕಲ್ಲ ಕೆಲವು ಏಂಜಲ್ ನಂಬರ್ಸ್ ಬಕ್ಕ ಮ್ಯಾನಿಫೆಸ್ಟ್ದ ನಂಬರ್ ಪೂರ ಪನ್ಪೇನು ಇತ್ತೆ ರಪ್ಪಂಜಿ ಚಾ ಪರ್ದು ಇದೇಡಿ ತಿನ್ಪೆ ಪಂಡದು ಪಂಡ ಕಾಂಡೆ ಪುಲ್ಲೆ ಕಾಂಡೆ ಹಿಂಗೆ ಬೇಗ ತಿನ್ನಲ್ಲ ಸರಿ ಆಪು ಜಾನ್ ಕಾಂಡೆ ಲಕ್ಕಿ ಬಿಟ್ಟು ಫಸ್ಟ್ ಚಾ ಬರ್ಪಿನಿ ಬಕ್ಕ ತಿಂಪಿನಿ ಅಂಚ ಯಾನ್ ಫಸ್ಟ್ ಒಂಜಿ ಅಲ್ಲಿಗೆ ಮೀಟ್ ಆಪೆ ಐದಕ್ಕೆ ಪಿದೇಡು ಅಲ್ಲಿಗ್ಲದ ಅಲ್ಲ ಪಾಪದ ಇದಕ್ಕೆ ಕಾಂಡೆ ಅಂಚೆನೆ ಬರುವಲ್ಲ ಅಲ್ಲಿ ಚಾ ಪಾರ್ದೆ ಅಂಚೆ ಪಿದೇಡು ತಿನ್ಪ ಪಣ್ಣದು ನಾನು ಒಂಜಿ ರಪ್ಪೊಂಜಿ ಪಿದಾಡ್ ಒಂಜಿ ರಿಚುವಲ್ ಒಂಜಿ ಪಂದು ಕೊರ್ಪೇನು ಬಕ್ಕ ಹಿಂಗೆ ಪೋನಾಗ ಬಕ್ಕ ನೆನಪ ಒಂದು ಈಗ ಯಾನ್ ಇತ್ತೇನೆ ದೇಪಣ್ಣ ಯಾನ್ ಇತ್ತೆ ಮೀನು ಮಾಸ ಮುಟ್ಟುದು ಜೇತ ಫ್ರೆಶ್ ಉಲ್ಲೆ ಅಂಚೆ ಅದು ಪನ್ಪೇನು ಬಕ್ಕ ನೆನಪಾಪು ಜಂಕ್ ದಾದ ಗೊತ್ತುನ ಎಲ್ಲಂಜಿದ ಶುಕ್ರವಾರ ನಿಕುಲು ಲಕ್ಷ್ಮೀ ದೇವರನ್ನ ಎದುರುಡು ಒಂಜಿ ತಿಪ್ಪಿಲ ಎದುರುಡು ಪೊತ್ತಾದು ಕೆತ್ತೆ ಉಂಡತ ಅಗೇಲ ಕೊಡು ಕೆತ್ತೆದ ಎದುರು ನಿಕ್ಲಿಗೆ ಎಂಚಿನ ಬೋರ್ಡು ಫಾರ್ ಎಕ್ಸಾಂಪಲ್ ಸಕ್ಸಸ್ ಅಣ್ಣ ಸಕ್ಸಸ್ ಬಕ್ಕ ಎಂಚಿನ ಬೋರ್ಡು ಅವೇನು ಬ್ಲೂ ಇಂಕ್ಡ್ ಐತ ಮಿತ್ತಡು ಬರೆಯೋಡು ದಪ್ಪ ಅಕ್ಷರಡು ಕ್ಯಾಪಿಟಲ್ ಲೆಟರ್ಡು ಬರೆಯೋಡು ಬಕ್ಕ ನಿಕ್ಲು ಒಂಜಿ ಅವೇನೇ ಒಂಜಿ ಎನ್ನದು ಬಕ್ಕ ಅವೇನು ತಿಪ್ಪಿಲಡು ಉನ್ನತ ಎದುರು ಬುಲ್ ಪೊತ್ತೊಂದು ಪುಣತ ಐತೆದುರು ಪೊತ್ತದ ಅಲ್ಪ ಲೋಬನ ಪಾಡ್ನ ಒಂಜಿ ಆ್ಯಶ್ ಪಾಡ್ನ ಪುಣತ ಐಟಿ ಪೊತ್ತದ ಫುಲ್ಲು ಒಂದು ಆಪುಂಡು ಪೊತ್ತುಂಡು ಐದಕ್ಕೆ ಆ ಪೊಡಿನ ಪೋದು ದೈತ ಮುದಿಯಲ್ಗೆ ಪಾಡ್ಲೆ ಈಜಿನ ಸಿಂಕಡ್ ಪೋದು ನೀರಿನ ಬುಟ್ಲೆ ಉನೇನು ಮಂತು ತುಲೆ ಮಾತ್ರ ಮನ್ಪುನಗ 100% ಟ್ರಸ್ಟ್ ದಿಲೆ ಬಿಲಿ ಮನ್ಪುಲೆ ಆಪುಡೊಂದು ಮನ್ಪುಲೆ ಇವಾಗ ಐತನೇ ಬಗ್ಗೆ ಆಲೋಚನೆ ಮಂತೊಂದು ಪೋಚಿ ಐತ ಬೇಲೆ ಅವು ಮಂತೊಂದೆ ಪೊಪ್ಪುನು ಮಿರಾಕಲ್ ಆವೊಂದೆ ಪೊಪ್ಪುನು ನಿಕುಲು ಎಂಚಿನ ಎನ್ನುವರು ಅವು ಆಪುಡು ಸಕ್ಸಸ್ ಆಪುನು ಬಕ್ಕ ಮಾತ್ರ ಮರ ಪೋಚಿ ಎನ್ನ ಒಂಜಿ ಕಮೆಂಟ್ಸ್ ಬರ್ತದ ಪನ್ನೆ ಎಸ್ ಅಕ್ಕ ಈರ್ ಪನ್ನ ಆಂಡ್ ಪನ್ನೆ ಅಂಚೆ ಓಕೆ ಯಾನು ಆಲ್ನ ಕಾಲ್ ಬರ್ತೀನಿ ಇತ್ತೆ ಕಾತೊಂದುಲ್ಲಗೆ ನನ್ನ ಅಂತಿದ್ದ ಆಂಡೆ ಯಾನ್ ಬಗ್ಗ ಕಾಲೇಜ್ ಇದೆ ತುಡುಲ್ಲೆ ಮೂಲ್ ಬರೋದಿಲ್ಲ ಈಗ ಕಿನ್ನಿ ಬಿಟ್ಟೆ ತುಲೆ ತೂಪ ತುಲೆ ಎಂಗಲ ಹೀರೋಯಿನಿ ಬರೋದಿಲ್ಲ ಹೀರೋಯಿನಿ ನಮ್ಮ ಭಾರಿ ಸಮಯದ ಜಕ್ಷಿ ಎಂಗಲ ಸ್ಮಿತಾ ಆನಿ ಒಂದು ಪಿಲಿ ಡ್ಯಾನ್ಸ್ ಮಂತದಲ್ಲಿ ಶಾರ್ಟ್ಸ್ ತೂಲೆ ಮೂಲೆ ಹೆಲ್ಮೆಟ್ ಬಾಡು ಅಂಚ ಭಾರಿ ಸಮಯದ ಏತಿಯ ಒಂಜರ ತಿಂಗಳ ಉಂಡು ತಿಕ್ಕಂದೆ ನಮ್ಮ ಒಂಜರ ತಿಂಗಳ ಉಂಡು ಅಂಚ ಸೈಟ್ ವಿಸಿಟ್ ಹೋಗ್ತೀನಿ ಐದ ಕಲ್ಪೊಂಜಿ ಪಿಲಿಕುಲೋಡು ಅಲ್ಪೊಂಜಿ ಹೋದೊಂಜಿ ಶಾರ್ಟ್ಸ್ ಎಂಕಲ ಮೊಲೆಗ್ಲ ಎಟ್ಟೆ ಪುನ ಅಬತರ ಬೇರೆ ಭಾರಿ ಸಮಯದೊಕ್ಕ ತಿಕ್ಕಿನದ ತುಕ ಇನ್ನಿತ ಬ್ಲಾಗ್ ನಿಕ್ಲೆಗೆ ಎಂಗಲ ಸೈಟ್ ವಿಸಿಟ್ ಉಂದು ಮರ್ಲದನ್ನೇ ತೂಯರ ತಿಕ್ಕುನು ಆಂಡು ಒಂಜಿ ಕಡೆಗೆ ಬೈದ ಇಲ್ಲು ತುಯ್ಯ ಬಾರಿ ಶೋಕುಂಡು ಇಲ್ಲು ಅಂಚ ಒಂಜಿ ಡಾಕ್ಯುಮೆಂಟ್ಸ್ ಕಲೆಕ್ಟ್ ಮನ್ಪರೆ ಬೈದ ಮೋಲ್ ಭಯಂಕರ ಬಿಸಿ ಕುಟ್ಟೊಂದುಲ್ಲ ಮೊಬೈಲ್ ಎಂಕೊಂಜಿ 10 ಗಂಟೆ ನನ್ನ ಬಡಾಯರೆ ಸುರಾಪುನ್ ಖಾಲಿ ಒಂಜಿ ಸಿಂಗಲ್ ಚಾ ಬರ್ದು ಬೈದು ತುಲೆ ಕುಲಿತೆ ಸೈಟ್ ವಿಸಿಟ್ ಆಂಡು ಇತ್ತೆ ಎಂಗ್ಲೊಂಜಿ ಮರ್ಲು ತುಲೆ ಪಿಲಿಕುಲದ ಬಿದಿರು ವನ್ನ ಉಂಡತ ಅಲ್ಪ ಬರ್ತದೆ ಇತ್ತೊಂಜಿ ಡ್ಯಾನ್ಸ್ ಮನ್ಪರೆ ಉಂಟುದ ಫುಲ್ಲು ಸುನ್ಸಾನ್ ಜಾಗ ಮಾರೆಂದೆ ಫುಲ್ಲು ಸುನ್ಸಾನ್ ಜಗಡುಲ್ಲ ಎಂಕ್ಲಿತ್ತೆ ಕಾಡುಲ್ಲ ಎಂಕ್ಲಿತ್ತೆ ಬಿದಿರು ಅನ್ನಗೆ ನೆಟೆ ಅಂಚ ನೆಟ್ಟಿ ಒಂಜಿ ಡ್ಯಾನ್ಸ್ ಒಂಜಿ ಮಂತದ ಒಂಜಿ ರಪ್ಪ ಪಿದಾಡುನು ಅಂಚ ಒಂಜಿ ಮೊಲ್ಲೊಂಜಿ ಇನ್ನಿ ಡ್ಯಾನ್ಸ್ ಉಂಡು ಅಂಚ ಇನ್ನೊಂಜಿ ಮೊಲ್ಲೊಂಜಿ ಡ್ಯಾನ್ಸ್ ಗಮ್ಮತ್ತಿತ್ತು ಮೊಲ್ಲೊಂಜಿ ಡ್ಯಾನ್ಸ್ ಆಂಡು ಐದಕ್ಕೆ ಆನೊಂಜಿ ಗುಜ್ಜೆ
ಐದಕ್ಕೆ ಯಾನ್ ಡ್ಯಾನ್ಸ್ ಬಂತು ಮಾರೆ ಪಂಡ ಯಾನು ಒಂಜರ ತಿಂಗಳು ಡ್ಯಾನ್ಸ್ ಮನ್ಪಂದೆ ಪಂಡ ಯಾನು ಇತ್ತೆ ಜಾಸ್ತಿ ಸಾರಿ ಪಾಡ್ದು ಉಂತೋ ಒಂದೇ ಮನ್ಪುನತ ಅಂಚೆನ್ನ ಬ್ಯಾಂಗ್ಳೂರ್ದು ಅಮ್ಮಲ ಪನ್ನೊಂದು ದಾದ ಮಾರೈತಿ ಈ ಕಾಲಿ ಉಂತೊಂದೆ ಆ ಪಂಡ ಆರು ಇಷ್ಟಪಡ್ತೀನಿ ಅನ್ನ ಡ್ಯಾನ್ಸ್ಗೆ ಅಂಚೆನ ಬಕ್ಕ ತೋರದೇನು ಬಂಜಿಲ್ಲ ಮಾಸೊಂಡತ ಅಂಚೆನ ಕಮ್ಮಿ ಮಲ್ತದೆ ಅನ್ನ ಡ್ಯಾನ್ಸ್ ಭಾರಿ ಸಮಯದಕ್ಕೆ ಮೋಲ್ ತಿಕ್ಕೆಲ್ಲ ನೀನು ಒಂದು 50 ಯಾಲ ಡ್ಯಾನ್ಸ್ ಅಂತೆ ಪಾಪ ಜೋಕಲ್ನ ಟೂರ್ದ ಒಂದು ಬಸ್ ಬೈದಿನಿ ಪಿರೋಡು ಆಕುಲು ಎಕ್ಕಲೊಂದುಲ್ಲೆ ಮೊಲ್ಲಾಂಡಲ ಶೋಕ ಆತನ ಆತು ಆಕುಲು ಇನ್ನಿರು ಮೊಕ್ಲಿದಾನೆ ಪಿರ್ಚಿ ಕಟ್ಟೊಂದುಲ್ಲೇರು ಯಾನು ಡ್ಯಾನ್ಸ್ ಅನ್ಪನ ಪಿರೋಡ್ಲ ರಿಕ್ಷಾ ಆಮೇಟು ಒಂದು ತೂ ಒಂದು ಒಂದುಂಡು ಅಂಚ ಮಾತ್ರ ಜಾಲಿ ಅಣ್ಣ ಅಂಚ ಇನಿತ ಶಾರ್ಟ್ಸ್ ಮೊಲ್ನ ಪಾಡ್ದೆ ಅಣ್ಣ ನನ್ನ ಎನ್ನ ಡ್ಯಾನ್ಸ್ ಎಲ್ಲದ ಒಂದಿಟ್ಟು ವರ್ಕ್ ಸೇಮ್ ಪದ್ಯಾಗ ಬಂತದ ಆಂಡ ಹಿಂಗೆ ಭಾರಿ ಸಮಯದ ಬಕ್ಕ ನಲ್ತಿನತ್ತಂದು ಬಂಜಿ ಅಂತ ತಗ್ಗಣ ಯಾನ್ ಆ್ಯಕ್ಚುಲಿ ಡ್ಯಾನ್ಸ್ ಮಂತೊಂದಿತ್ತೆ ಐದಕ್ಕ ನಡುಟು ಬುಡಿಂದ ಬಣ್ಣ ಬಂಜಿನ ಮಾಸೊಂಡು ಹೆಂಗೆ ಬಕ್ಕ ಸಾಕಾಪುಂಡು ಜಗೆ ಬರ್ಪುಂಡು ನಿಜವಾದ ಯಾನ್ ಕ್ಲಾಸಿಕಲ್ ಡ್ಯಾನ್ಸರ್ ಅತ್ತ ಹೆಂಗೆ ಸಾಕ ಒಂದಿಜ್ಜಂಡು ವೆಯ್ಟ್ ಗೇನ್ ಆತನತ್ತ ತೋರಾಯ್ ಬಕ್ಕ ಬಚ್ಚುಂಡು ಅಂಚೆ ಒಂಜಿ ಡ್ಯಾನ್ಸ್ ಮಂತದೆ ಅಯ್ಯ ಬಂದ ಆತನ ಇತ್ತ ನನ್ನ ದಾಲ ಬಂಜಿ ತಿನ್ನೋಡು ಆಣ್ ನೆಟೆರ್ದು ಪಿದಾಡಿ ಅಂಕುಲು ಪೊಯ್ ಸ್ಮಿತಾ ನಮ್ಮ ಓಲ್ ಬೈದೀನಿ ಕೊಚ್ಚಿನ ಬೇಕಾರಿಗೆ ಬಂಜಿ ಗಟ್ಟಿ ಮಂಗ ನಾನು ಹಿಂಗೆ ಫುಲ್ಲಿಯ ಏರಾಡ್ಕೊಂಜಿ ಖಾಲಿ ಒಣಸಿಜ್ಜಂದು ಕಬಾಬ್ ತಿಂತಾರೆ ಇಂದು ಕಬಾಬ್ ಬತ್ತುಂಡು ಬಕ್ಕ ಒಂದು ಕಲ್ತಪ್ಪ ಬಕ್ಕ ಬಟಾಟ ಮಾಡಿದ್ರೆ ಬಕ್ಕ ಮುಲ್ಲಿಗೆ ವೆಜ್ ಪಪ್ಸ್ ಬ್ಯಾಕ್ ಕ್ಯಾಮರಾ ಬಾರ್ದು ಬಕ್ಕ ರೆಡ್ ಬಟಾಟ ಮಾಡಿ ಒಂಜಿ ಕಲ್ತಪ್ಪ ಮುಲ್ಲಿಗೆ ವೆಜ್ ಪಪ್ಸ್ ಬತ್ತೊಂದು ಆಡಾದು ಕೊಂಡರು ಬಕ್ಕ ಫ್ರೂಟಿ ನನಗೆ ಬ್ಯಾಟಿಂಗ್ ಸ್ಪರ್ಧೆ ದೊಂಬು ಗುತ್ತುಲ ಕಲ್ಲದ ರೈಸ್ ಇಜ್ಜನೆ ಕಬಾಬ್ ತಿನ್ನೋಣ ಚಿನ್ನ ಗುಂಬದ ಇಲ್ಲೇ ನನ್ನ ಹಿಂಗೆ ಏನೋ ಒಂಜರಕ್ಕೆ ನಮ್ಮ ಬೇಗ ಬರ್ತದೆ ಆತು ದೂರ ಹೋದು ಆತದೆ ಮೋನಗಳಿಗೆ ಮೋಲು ಈತ ಸಮಯ ಉಳ್ಳಾಡಿ ಈ ಪೋನಿತ್ತದ ಮೋಲ್ ಪೋನಿತ್ತಲ್ಲ ಸೈಡ್ ವಿಸಿಟ್ ನಾನು ಇನ್ನೇ ಜಾಸ್ತಿ ದುಂಬು ಇಲ್ಲ ನನ್ನ ಒಂದು 4 ದಿನ ಕಪ್ಪು ಕಪ್ಪುದು ಎಂಕುಲು ಒಂಜಿ ಬಂಜಿ ಒಂಜಿ ಪುಲ್ಪೆ ನಾಂಡು ಯಾನೊಂಜಿ ಗಟ್ಟಿ ತಿಂದೆ ಮೋಲ್ ಕಬಾಬೆ ತಿನ್ನೊಂದು ಪುಲ್ಯ ಕುದುರೆ ಅಂಚ ನನ್ನೊಂಜಿ ಮೊಲೆನೊಂಜಿ ಬಿಡ್ದು ಯಾನೊಂಜಿ ಕಜಿಪುಗು ಒಂಜಿ ಚಿಕನ್ ಪತ್ತೊಂದು ಕೊನೋಡು ಇಲ್ಲ ನಾನೊಂಜಿ ಅಟಿಲ್ ಪುರ ಆತು ಯಾನು ಮಲ್ಲ ಮಗನ ಕಡಪುರ ನಿಮ್ಮೆಯನ್ನು ಪಿಕಪ್ ಮಾಡ್ಬೇರೆ ದೇಪಂಡ ಆತು ಗಿತ್ತೆಡಿ ಏತು 12 ಗಂಟೆ ನನ್ನ ಮಲ್ಲ ಮಗನೊಂಜಿ ಯಾನೊಂಜಿ ಪಿಕಪ್ ಮಾಡ್ತಾರೆ ಕಡಪುರ ಯಾನೊಂಜಿ ಕಜಿಪ್ ಮನ್ಪುರ ಬಲ್ಲ ಮುಂಚಿನ ಚುಟಿ ದುಂಬು ಮಾರೆ ಮುಂಚಿನ ಕರ್ಮ ದುಂಬು ಕೊಂಡ ನಮ್ಮ ಗಾಡಿ ಈತೆ ಬುಡ್ಕಂದು ದುಂಬುಗೆ ಶೋಕ್ ಬರ್ತದೆ ಮೋನ ಮೋಲ್ ಅರ್ಥವಾಸಿ ನೀ ಫಾರಿನರ್ಲಾಗ ಕೆಂಪು ಪಾತಲ್ಲ ಎನ್ನ ನನ್ನ ರಡ್ಡು ದಿನ ನಾಯ್ದ ಪೀತಲ ಕಲರ್ ದುಂಬುಡು ಬರ್ತದೆ ಅಯ್ಯೋ ಹೆಂಚಿನ ಗೊಂಬು ಯಾನು ಕಬಾಬುದ ಪೌಡರ್ ಕನೇರ ನೆನಪೇಜಿ ಹಿಂಗೆ ಉಂಟು ಶೂ ಆಯ್ಲೆ ತುಂದಪ್ಪನ ಮಂಜರಕ್ಕೆ ನೆಟ್ಟದಂಜಿ ಲೈಟ್ ಬಡವಲ್ಲ ಈತು ಬರ್ತಾನು ಬನ್ನದ ಈತು ಕಾಲ್ ಕಮ್ಮಿ ಎಂಜಿ ಬೇಗ ಇಂದ ನೆಟ್ಟು ರಡ್ಡು ಬಟಾಟ ಮಾಡಿ ಉಂಡು ಬಕ್ಕೊಂಜಿ ಕಲ್ ತಪ್ಪುಂಡು ಮುಲ್ಪದ ಅಲ್ಲ ಮೇವು ಲೈಟ್ ಬಾಡ್ದು ರಡ್ಡು ಬಟಾಟ ಮಾಡಿ ಉಂಡು ನೆಟ್ಟು ಕೊಚ್ಚಿನ ಬೇಕಾದ್ರೆ ಕಂತೀನಿ ಒಂಜಿ ಕಲ್ ತಪ್ಪ ಬಕ್ಕ ಚಿಕನ್ ಪತ್ತೊಂದು ಬರ್ತದೆ 2 kg ಒಂದು ಕಬ ಪೌಡರ್ ಕನೇರ ನೆನಪೇಜಿ ಮಲ್ಲ ಇತ್ತೆ ಬನ್ನ 11 ರೂಪಾಯಿನ ಕೂಲಿಗೆ ಮೋನ ಕಂಚದು ಬೋತುನು ಅಂಚ
ನನ್ನ ಇಮೇನೊಂಜಿ ಕಡಪ್ರೋಡಿ ಆನೆ ಪೋದುಲೆ ತುಂಬ ಪಿಂದಿತ್ತೀನಿ ಅಲ್ಪ 1 ಗಂಟೆ ಆಂಡ ಯಾನ್ ಬೇಗ ಇಲ್ಲ ರೀಚೆ ಅಂಚೆತ್ತೆ ನನ್ನ ಇಂಬೆಗಿಂತೂ ರಜೆ ಟೇವಿಲ್ಲೆ ಇದು ಇಮೇನ್ ಕಡಪುರ್ನು ಲೇತಂದು ಬರ್ರೆ ಯಾನೊಂಜಿ ಪುಣ್ಯಕ್ಕೆ ನುಪ್ಪು ಮಂತು ದೀದು ಪೋಯಿ ನೆಟ್ಟು ಬಚಾವು ನನ್ನ ಒಂಜಿ ಮಧ್ಯಾಹ್ನ ಒಂಜಿ ಕಬಾಬ್ ಬೇಕಾಯ್ತದ ಒನಸ ಅಂತ ಹೆಂಗೆ ಬಿಡ್ಚಿ ಎಲ್ಲ ಅಲ್ಪ ತಿಂದಿದ್ದೆ ಬಂಜಿ ಗಟ್ಟಿ ಅದನ್ನು ಮಕ್ಳಿಗೆ ರಾತ್ರಿ ಒಂಜಿ ರಸ ಮಲ್ಪಂದು ಚಿಕನ್ದ ಅಂಚೆ ಪೋದ್ಗೊಲ್ಲ ಇಲ್ಲಿ ತುಂಬಲ್ಲ ಫಸ್ಟ್ ತಿನ್ನೋನು ಓಕೆ ಫ್ರೆಂಡ್ಸ್ ನನ್ನ ಒಂಜಿ ಅಟಿಲಿಗೆ ಸ್ಟಾರ್ಟ್ ಮನ್ಪೆ ದುಂಬು ನಿಕ್ಲಿಗೆ ಒಂಜಿ ನಂಬರ್ ಕೊರ್ಪೆ ಆ ನಂಬರ್ ನಿಕ್ಲಿಗೆ ಲಕ್ಸುರಿ ಲೈಫ್ ಅಂಚನೆ ಪ್ರಾಸ್ಪೆರಿಟಿ ಅಬಂಡೆನ್ಸ್ ಪ್ರತಿ ಒಂಜಿ ಒಂದು ಬೇಲೆಲ್ಲ ಒಂಜಿ ಲಕ್ ಕನಪು ನಿಕ್ಲಿಗೆ ಆ ಒಂಜಿ ನಂಬರ್ ದಾದ ಮನ್ಪೊಡೊಂದು ಪನ್ಪೇನು ಲೆಫ್ಟ್ ಹ್ಯಾಂಡ್ ಗುಣತ ಫಸ್ಟ್ ಈ ಒಂಜಿ ಜಾಗಗೆ ಪರ್ಫ್ಯೂಮ್ ಪಾಡೋಡು ಶುಕ್ರನ ಜಾಗವು ಗೊತ್ತಾಂಡ ರಾಜಯೋಗದ ಒಂದು ಐಡ್ದ ಕಲ್ಪ ನಿಕ್ಲೆಗ್ ರಿಸಲ್ಟ್ ಬನ್ನ ಮುಟ್ಟ ಆ ಒಂಜಿ ಜಾಗೆ ಈತ್ ಜಾಗೆ ಒಂದು ಶುಕ್ರನ ಜಾಗೆ ಗೊತ್ತಾಂಡ ಈ ಜಾಗೆಡು 24 ಬರೆಯೋಡು ಗೊತ್ತಾಂಡ ಈ ಒಂಜಿ ನಂಬರ್ ಒಂದು ಪರ್ಫ್ಯೂಮ್ ದಾಯಿಗೆ ಪಾಡ್ನು ಪಂಡ ಆ ಒಂಜಿ ಜಾಗೆ ಶುಕ್ರನ ಜಾಗೆ ಗೊತ್ತಾಂಡ ಅಂಚದು ಪರ್ಫ್ಯೂಮ್ ಪಾಡ್ದು ಬಕ 24 ಬರೆಯೋಡು ಇಂಚ ನಿಕ್ಲೆಗ್ ರಿಸಲ್ಟ್ ಬನ್ನೆಟೆಲ್ಲ ಪಾಡೊಂದೆಪ್ಪುಲೆ ಈ ಒಂಜಿ ಟೆಕ್ನಿಕ್ನ ಯಾನ ಒಂಜಿ ದುಂಬುದೊಂಜಿ ವೀಡಿಯೋಡು ಯಾನು ಪಂದಿತ್ತ ಒಂಜಿ ಪೊಂಜೋನ ಇಂಚ ಒಂಜಿ ಮಲ್ದಿತ್ತೀರು ಪಣ್ಣದು ಆ ಪೊಂಜೋಗ್ಲ ಯಾನು ತುಲೆ ನಮ್ಮ ಊರಿಗೆ ಎಡ್ಡೆ ಮನ್ಪುನ್ ತುಲೆ ಆ ಪೊಂಜೋಗ್ಲ ಯಾನು ಒಂದೊಂಜಿ ಪಂದು ಕೊಡ್ದಿತ್ತೆ ಅಕ್ಲಿಗೆ ಎಡ್ಡೆ ಅದುಪ್ಪು ಬಕ್ಕ ಹೆಂಗೆ ಲಾಸ್ಟಿಗೆ ಹೆಂಗೆ ಒಂಜಿ ತಿರ್ಗದು ಉಂತದು ಒಂದು ಮಂತೇರು ಬಕ್ಕ ಹೆಂಗೆ ತೋಜದಿಲ್ಲ ಬತ್ತನ ಪೊಂಜೋಗ ದಾದಾಣ್ಣಂದು ನಮ್ಮ ತೂಲೆ ಒರಿಯಾಗ ಒವೇ ಒಂಜಿ ಕಲ್ಮಶ ಇಜ್ಜಂದು ಒರಿಯಾಗ ಎಡ್ಡೆ ತೂಪ ಗೊತ್ತಾಂಡ ಅಕ್ಲೆ ಎಡ್ಡೆ ಒಂದು ಬಂದಾಗ ನಮ್ಮಕ್ಕೆ ಸೀಂತ್ರಿಗೆ ಒಬ್ಬಿರು ಐಡ್ದಕ್ಕ ಅಕ್ಲೆ ಕಾಂಡೆ ಎನ್ನ ಎದೋಡು ಹೆಂಗೆ ರಿಸಲ್ಟ್ ತಿಕ್ಕದಂಡು ಬಕ್ಕ ಹೆಂಗೆ ಯೂನಿಯಸ್ ತೂಪದಲ್ಲ ಕೊರ್ನು ಪೊಂಜಿ ಇಂಚಿನ ಮಂತದ್ದು ಯಾನು ಒಂಜಿ ಆನಿದೊಂಜಿ ಏದು 3 months ಬಿಫೋರ್ದೊಂಜಿ ವೀಡಿಯೋ ತೂಲೆ ಯಾನು ಅಕ್ಲೆಗ್ಲ ಪಂದು ಕೊಡ್ದಿತ್ತೆ ಈ 24ದ ಭಯಂಕರ ಲಕ್ಕಿ ನಂಬರ್ ಒಂದು ಬಕ್ಕ ಲಕ್ಸುರಿ ಲೈಫ್ ಗೊತ್ತಾಂಡ ನಮ್ಗೆ ಪ್ರಾಸ್ಪರಿಟಿ ಅಬಂಡೆನ್ಸ್ ಪೂರ ಬೋಡಾಯನತ್ತು ನಮ್ಗೆ ಇಂಚಿನ ವಿಶ್ ಉಂಡ ಪೂರ ಈ ಒಂಜಿ 24 ನಂಬರ್ ಫುಲ್ಫಿಲ್ ಆಪುನು ನಿಕ್ಲ ವಿಶ್ ಕಂಪ್ಲೀಟ್ ಆಯ್ನಿಟ ಈ ಒಂಜಿ 24 ನಂಬರ್ ಒಂಜಿ ಬರೇಲೆ ಓಕೆ ಲೆಫ್ಟ್ ಹ್ಯಾಂಡೆಡ್ ಓಕೆ ನನ್ನ ಯಾನೊಂಜಿ ಅಟಿಲೊಂಜಿ ಸ್ಟಾರ್ಟ್ ಮನ್ಪೇನು ನಿಕ್ಲೆಗ್ ರಿಸಲ್ಟ್ ಯಾನೈತೆ ಪನೊಂದು ಬೈದಿನ ನಂಬರ್ಸ್ ಇಡು ಪೂರ ಏರಿಗೆ ಪೂರ ಎಡ್ಡೆ ರಿಸಲ್ಟ್ ಬೈದಿನ ಎನ್ನೊಂಜಿ ಕಮೆಂಟ್ಸ್ ಪಾಡ್ಲೆ ಸೊ ನಿಕ್ಲೆಗ್ ಏತ್ ಬೆನಿಫಿಟ್ ಆಪುಂತಲೆ ಅವೇನು ಇಂಕ್ ಪಾಡ್ನ ಇಂಕ್ ನನ್ನಲಾತ ಯಾನು ಇನ್ಸ್ಪೈರ್ಡ್ ಆಪೆ ನನ್ನಲಾತ ಎಡ್ಡೆ ನಂಬರ್ ನಿಕ್ಲೆಗ್ ಜಾಬ್ದ ಐತ ಪೂರ ಪಂದು ಕೊರ್ಪೇನು ಇನ್ನು ಆಲ್ರೆಡಿ ಅನ್ನು ಟಯರ್ಡ್ ಆತೇನು ಸೈಟ್ ವಿಸಿಟ್ ಪೋದಿತ್ತದ ರಡ್ಡು ಸೈಟ್ ವಿಸಿಟ್ ಪೋಯ್ ಒಂಜಿ ಉಳ್ಳಾಲ ಬಕ್ಕ ಒಂಜಿ ಪಿಲಿಕುಲ ಟಯರ್ಡ್ ಆತನು ಸೊ ಯಾನು ನನ್ನ ನೆಕ್ಸ್ಟ್ ದ ವಿಡಿಯೋ ಥರ್ಸ್ಡೇ ಮಂತೊಂದುಲ್ಲೆ ಥರ್ಸ್ಡೇ ಅನ್ನಿಕ್ಲಿಗೆ ಒಂಜಿ ಎಡ್ಡೆ ಅಂತೀನಿ ಒಂಜಿ ಫಸ್ಟ್ ಕ್ಲಾಸ್ ಒಂದು ವಾಸ್ತು ಟಿಪ್ಸ್ ಎಲ್ಲ ಪತ್ತೊಂದು ಬರೋದಿಲ್ಲ ಸೊ ಎನ್ನ ಒಂಜಿ ಮೇನ್ ಇಂಟೆನ್ಷನ್ ದಾದ ಪಂಡ ಎನ್ನ ವ್ಲಾಗ್ದೊಟ್ಟಿಗೆ ನಿಕ್ಲೆಗ್ಲ ಬೆನಿಫಿಟ್ ಆವಡು ಮ್ಯಾನಿಫೆಸ್ಟೇಷನ್ ಪಂಡದಾದ ಲಾ ಆಫ್ ಅಟ್ರಾಕ್ಷನ್ ಪಂಡದಾದ ಏಂಜಲ್ ನಂಬರ್ ಪಂಡದಾದ ಸ್ಪಿರಿಚುವಲ್ ಪಂಡದಾದ ರಿಚುವಲ್ ಪಂಡದಾದ ಸ್ವಿಚ್ ಕೋಡ್ ಪಂಡದಾದ ಅವು ಪೂರ ವಿಷಯ ನಿಕ್ಲೆ ಸ್ಟೆಪ್ ಬೈ ಸ್ಟೆಪ್ ಪಂದು ಕೊರ್ಪ್ಯಾನು ಇನ್ನಿತ ವಿಡಿಯೋ ಇಷ್ಟ ಅಂಡ ಒಂಜಿ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಅಂಚೆನೆ ಸಬ್ಸ್ಕ್ರೈಬ್ ಮನ್ಪರೆ ಮದ ಪುಚಿ ಅಂಚೆನೆ ನಿರ್ಮಾತ ಎನ್ನ ಯೂಟ್ಯೂಬ್ ಚಾನಲ್ ಪುಸತಾದ ಸಬ್ಸ್ಕ್ರೈಬ್ ಮಲ್ದರ್ದುಲಿ ಅಕ್ಲೆ ಮಾತೇರಿಗ್ಲ ಎನ್ನ ಉಡಲ್ ದಿಂಜಿ ಸೊಲ್ಮೆಲು ಇಂಚೆನೆ ನಿಕ್ಲ ಮಾತೇನಲ್ಲ ಸಹಕಾರ ಪಡು ಕೀಪ್ ಸಪೋರ್ಟಿಂಗ್ ಆ್ಯಂಡ್ ಬಾಯ್.